Hi friends, Janita Thottadulle. Welcome back to my channel. Video like and like korle anjane subscribe manpole anjane comment manpole. ಪಟ್ಟದೈ ತೋಟದಿಂದ ಶೂಟ್ ಮಾಡ್ತಾರೆ. ಇದು ಪದೆಂಜಿದೈ ಎಟ್ಟು ಪದೆಂಜಿ ಆಗ್ತದೆ ತಲೆಗೆ ಕಟ್ಟು ಮುಗಿಸಿದ ಇಟ್ಟು ಆಗ್ತದೆ. ಒಂದು ಗೋಯಿಲು ಅಪ್ಪನಲ್ಪದ ಅಟ್ಟು ನಾಯಿ ಉಂಡಲ್ಪ ಇದು ಮನಿ ಪ್ಲ್ಯಾಂಟ ಸರಿ ಗೊತ್ತಿಜ್ಜಿ ಅಂಚನೆ ರೋಜನೆ ಸುಗಂಧಿದೆ ಎಡ್ಡೆ ಮುಂಚೆ ಆವಡಾತಿ ಬೆಲತ ಮರ ಕುಡಿತಾರೆ. ಹಚ್ಚಿರೋದಲ್ಲಿ ಬಂಗಾರದ ಒಂಜಿ ಕಂಡ ನೀರುಳ್ಳಿ ರಡ್ಡೆ ಸಲ ಒಳ್ಳುಳ್ಳಿ ಒಂಜಿ ತಂಟು ಶುಂಠಿ ಕೊತ್ತಂಬರಿ ಜೀರಿಗೆ ದಾಸೇನೆ ಮಂಜಾಲ ಇಟ್ಟುಂಡು ಮತ್ತೆ ನೀರು ಲೆಕ್ಕ ರಡ್ಡೆ